ತಂಡದ ಬಗ್ಗೆ ಅಕ್ಲೆಗ್ ಭಾರಿ ಅಪಾರಿ ಅದುಲ್ಲ ದೈವದನೆ ಈ ಎಲ್ಲ ಪುದರ್ ಮಾತ್ರ ಯಾನು ಮಾಲಕ್ಕೆ ಅಂದೆ ಪುದರ್ ಮಾತ್ರ ಬೊಕ್ಕ ಮಾತ A to Z ಕೆಲಸ ಹಾಕ್ಲೆ ಮಲ್ಪೆರ್ ಎಂಕ್ಲೆಡ ಎಡ್ಡೆ ಆಯ್ದ ಕೋಣ ಎರಿವಿಸ್ತದೆ ಆಂಡಲ ಎಂಕ್ಲೆಗ್ ಆ ಫೈನಲ್ ಪರ್ಪುನ ಯೋಗ್ಯತೆ ಎಂಕ್ಲೆಗ್ ಇನಿ ಸೆನ್ಸಾರ್ ಬತ್ತನ ಪೊರ್ತುಗು ಆ ಸೆನ್ಸಾರ್ ಎಂಕ್ಲೆನ್. ಒಳ್ಳೆ ಏಪ ಬತ್ತೆ ನಿಕ್ಲಾಡಿ ಕೃಷ್ಣಾಪುರ? 2014 18 ಮೂರನೆಂಜಿ ಎಲ್ಲಿ ಸೆಲೆಬ್ರೇಷನ್ ಮಂತ್. ಹಾ, ಹಾ, ಹಾ. ಒಂಜಿ 10 ವರ್ಷ ಆಂಡ. 10 ವರ್ಷ ಆಂಡ್, 10 ವರ್ಷ ಆಂಡ್. ಕೊಲ್ಪಡ್ದು ಬತ್ತನೆ ಬೊಳ್ಳೆ? ಬಾರ್ ಕೊಡುದು ಸರ್. ಬಾರ್ಕೂರು ಶಾಂತರ. ಬಾರ್ಕೂರು ಶಾಂತರಾಮ್ ಶೆಟ್ಟರ್ನ ಪರ್ದ ಕಿದೇರ್ದು ಬತ್ತ. ಬೊಲ್ಲನ ಕ್ವಾಲಿಟಿ ಪಂಡ ಎಂಚ ಗೊತ್ತನೆ, ಅವು ಒಂಜಿ ಎರುಕು ಒಂಜಿ ಕರೆಕ್ಟ್ ಬರಿದಂಡೆ, ಬೊಕ್ಕ ನಡುದಂಡೆ ಬುಡ್ದು ಒಪ್ಪುನೆ, ಗಿಡದ ಒಪ್ಪುನೆ, ಅಂಚನೆ ರಡ್ಡ್ ಕರೆಕ್ಟ್ಲ ಎಣ್ಮ ವಿಧತ್ತ ಕ್ವಾಲಿಟಿ. ಈತ್ ಕ್ವಾಲಿಟಿ ಪುಣ್ಯ ಏರೆಡ್ಲ ಈ ನಮ್ಮನೆದ ಕ್ವಾಲಿಟಿ ಈಗ ಕಮಲದ ಕೂಡ ಭಾರಿ ಕಡಿಮೆ. ಬೊಲ್ಲದ ಪಂಡ ನಾಲ್ ಸೈಡ್ ಐನ ಇರ್ತಾರೆ. ಎಂಕ್ಲೆಗ್ ಓಲ ತೊಂದರೆ ಇಜ್ಜಿ. ಗಿಡಪರೆಲ ಆಪುಂಡು. ಅಂಚಿನ ಒಂಜಿ ಸಪೋಸ್ ಓಲ ಒಂಜಿನೆ ಬುಟ್ಪರೆ ಆಪುಜಿ ಅಂದ್ ಒಂಜಿ ಸಾಲ ಆಕೊಡು ಇತ್ತುಂಡ ನೇನು ಸಡನ್ ಗಿಡ ಅಂಡ ಅಂಚಿನ ಮಸ್ತ್ ರಿಸಲ್ಟ್ ತಿಕ್ಕುದು ಎಂಕ್ಲೆಗ್. ವಾಯ್ಸ ಪುತ್ತೂರು ತೋನಿಪ್ನ ಮಾತಾ ವೀಕ್ಷಕರು ನಮಸ್ಕಾರ. ನಮೈನಿ ಪುತ್ತೂರದ ಕೋಟಿಚನೆ ಜೋಡುಗಾರೆ ಕಂಬಳಕೋಟಾಡುಳ್ಳ ನಮೈತೆ ಉಳ್ಳ ಕೃಷ್ಣಾಪುರ ನಡುಮನೆ ಪರಮೇಶ್ವರ ಸಾಲೆ ತಂಡದೊಟ್ಟಿಗೂ ಬಲೆ ಆ ಒಂದು ತಂಡದ ಪರಿಚಯ ಮಲ್ತೊನ್ ಬರ್ಕ. ಸರ್, ನಮಸ್ತೆ. ನಮಸ್ತೆ. ಪನ್ಲೆ, ಏ ಪಡ್ದು ಇರು ಕಂಬಳ ಕೂಟಾಡುಳ್ಳಾರು? ಏಪ ಫಸ್ಟ್ ಗೇರು ಕಟ್ಟಿಯಾರು? ಸರಿ, 2001 ಪಕ್ಕ ನಿರಂತರವಾದ್ಯಾನ ಎರು ಕಟ್ಕೊಂಡದ್ದು. ನಾಯದ ಇಲ್ಲ, ಬಲ್ಲದ ಇಲ್ಲ, ನಾಯದ ಮಲ್ಲ, ಬಲ್ಲದ ಮಲ್ಲ ಇಟ್ಟು ಈ ಜೊತೆ ಕಟ್ಟೋದಿಲ್ಲ. ಫಸ್ಟ್ ನಾಯರ್ದ ಎಲ್ಲಿ ಎಲ್ಲಿ ಸ್ಪರ್ಧೆ ಮಲ್ತ? ಅಂದರು ಅಂದ. ಫಸ್ಟ್ ಇರುತ್ತ ಪುದರ್ ನೆನಪುಂಡ? ಇರು ಫಸ್ಟ್ ಕಟ್ಟದನ ಇರುತ್ತ ಪುದರ್ ನೆನಪುಂಡ? ಸುರೂತ ಪುದರ್ ಕಿನ್ನಿ. ಕಿನ್ನಿಲ ಮೋಡೆಲ ಸರ್. ಕಿನ್ನಿಲ್ಲ ಮೋಡಿ. ಮೋಡೆಲ ಐದಕ್ಕ ಮೋಡೆಲ ಮಂಜಲ. ಮಂಜಲ. ನಾಯರ್ದ ಎಲ್ಲಿ ಏತ್ ವರ್ಷ ಸ್ಪರ್ಧೆ ಮಲ್ತಾರು ಫಸ್ಟ್ ಗಿತ್ತೆ? ನಾಯದ ಹೆಚ್ಚು ಒಂಜಿ 14 ವರ್ಷಗಳು ನಾಯದ ಎಲ್ಲಿ ಎಲ್ಲಿ ಇತ್ತಾರೆ? ಅಂದ ಸರ್. ಬುಕ್ಕ ಬಲ್ಲದ ಎಲ್ಲಿಗೆ ಬರ್ತಾರೆ? ಆಯ್ತು, ಮಧ್ಯೆ ಬರೋಂದಿತ್ತಾರೆ. ನಾಯರ್ದ ಎಲ್ಲಿ 2 ವರ್ಷ ಒಂದು ಕಾಂಪಿಟೇಷನ್ ಹೋರಿಯ ಐಡ್ದೊಕ್ಕ. ಬಲ್ಲದ ಎಲ್ಲೆಡು ಒಂಜಿ 4 ವರ್ಷ ಮಂತ ಇಂಚ ಐಡ್ದು ಬೊಕ್ಕ ಪಿರ ನಾಯರ್ದ ಎಲ್ಲಿಗೆ ಬರ್ತದೆ. ಇಡೆಟ್ಟು ಒಂಜಿ 2 ವರ್ಷ ನಾಯರ್ದ ಮಲ್ಲಡು, ಒಂಜಿ ನಾಲೈನ್ ಕಂಬಳ ಬಲ್ಲದ ಮಲ್ಲಡು ಅಂಚ ಆತ್. ಇತ್ತೆ ಸದ್ಯ ನಾಯರ್ದ ಮಲ್ಲಡೆ ಸ್ಪರ್ಧೆ ಮಲ್ತಂದುಲ್ಲಾರ? ಅಂದ್ ಸರ್. ಅವ್ನು ಏತ್ ವರ್ಷ ಮಲ್ತಂದುಲ್ಲಾರ? ಇತ್ತೆ ಸದ್ಯಕ್ಕೆ 2018ರದ ಬೊಕ್ಕ ನಾವರ್ದ ಮಲ್ಲಡೆ ಸ್ಪರ್ಧೆ ಮಂತಂದಲ್ಲ. ಐಡ್ದು ಬೊಕ್ಕ ಇತ್ತು ಕಂಜಿಲ ಮಂತೊಂದುಲ್ಲ. ಆಂಡ ಸೆಟ್ ಅಪ್ನ ಓಲ ಕಂಜಿ ತಿಕ್ಕ ನಡೆದ ಬೇತ team tie up ಅಂಚಿನ ಒಂಜಿ ಪರಿಸ್ಥಿತಿ ಅಂದ್ರೆ ಬರ್ತದೆ. ನಿಕ್ಲ ಬುಧಾರಡಿ ಇತ್ತೆ ಕಮ್ಮಿ. ಕಮ್ಮಿ ಅಂದ್ರೆ ಬರ ಸ್ಪರ್ಧೆ ಮಲ್ತಂದ್ರೆ ಬೇತಾಗ ನೋಟು ಬರ. ನಿಮ್ಮ ಹತ್ರ ಬಾರಿ ಖುಷಿ ಒಂದು ಊರ್ದ ಕಂಬಳ ಪುತ್ತೂರು. ಅಂಚ. ಅಂಚ ಇನ್ನು ಎರುಲ ಬಾರಿ ಶುಕು ಬಾರ್ದಂಡು ಟೈಮಿಂಗ್ಸ್ ಲಾ ತೊಂದರೆ ಇಜ್ಜಿ ಅಂಚ. ಸರ್, ಇತ್ತೆ ಕಂಬಳ ಕ್ಷೇತ್ರದ ದಾಯಿಗೆ ಬರ್ತಾರೆ ಸರ್? ಕಂಬಳ ಕ್ಷೇತ್ರ ಬರಡು ಬಂದ ದಾನ ಇದೆ ತೋಜುಂಡು, ದಾದ ವಿಷಯಕ್ಕೆ ಬರ್ತಾರೆ? ಕಮಲ ಕ್ಷೇತ್ರ ಬರಿಯರ ಪಂಡ ಎಂಕುಲ ಊರು ಪಣೋಲಿ ಬೈಲು. ಪಣೋಲಿ ಬೈಲು ಎಂಕುಲು ಜವಳಿ ಖುಷಿಗೋಸ್ಕರ ಒಂಜಿ ಸುರು ಕೊಂಜಿ ಕಮಲ ಆಯೋಜನೆ ಮಾಡ್ತು ಉಂಟಿ. ಪನೊಲಿ ಬೈಲು? ಪಣೋಲಿ ಬೈಲು. ಇರು ಇರು ನಿಖಿಲ. ಜಂಟಿ ಆಶ್ರಯ. ಜಂಟಿ. ಅಂದ್ ಪುರ ಜವಳಿ. ಅಂದ ಎಂಕುಲ ಪಣೋಲಿ ಬೈಲು ಜವಳಿ ಬೊಕ್ಕ ಈಗ ಕೃಷ್ಣಪುರ ಜವಳಿ ಸೇ ಒಟ್ಟು ಸೇರಿದು ಒಂಜಿ ಒಂಟಿ ಕರೆತ ಸೂತ ವರ್ಷ 2000 ನಿಮಿಷ ಹೇಳಿ ಸೂ ಒಂಟಿ ಕರೆತ. Timings ಅದು. ಅಂದ ಟೈಮಿಂಗ್ಸ್ ಎರಡನೇ ವರ್ಷ ಇದು ಜೋಡಿಗಳ ಮಾಡ್ತು. ಓಳು ಪನೊಲಿ ಬೈಲು? ಅವಲೇ ಅವಲೇ. ಕರೆ ಸರ್, ಒಂಜಿಕ್ ಒಂಜಿಕ್ ಅಪೇದ ಮೇತ ಕರೆ ಪಣೋಲಿ ಬೈಲ್ ದಾಕಲ. ತೋಟದ ಆಯರೆ ಪಣೋಲಿ ಬೈಲ್, ತೋಟದ ಈ ಮೇರೆ ಕೃಷ್ಣಾಪುರ. ಅಂಚ ಕೃಷ್ಣಾಪುರದ ಒಂದು ರಿಪೇದ ಕರೆ ಅಪೇದ ಕರೆ ಅಂಚ ಅಂಚ ಶುರು ಆಯ್ನ ಮಾರ್ಲು ಸರ್ ಅಂಚ. ಬೊಕ ಎನ್ನ ಅಣ್ಣೆಲ್ಲ ಬಾರಿ ಅಪಗ ಚೂರು ಕಂಬಳದ ಅಂಚ ಚೂರು ಬಾಲಿ ಅಂಚ ಹಣ ಇಂಟ್ರೆಸ್ಟ್ ನೀವು ಏರು ಮಂತನೆ ಅಂಚ. ಅಂಚ ಕಂಬಳಗ್. ಅಂದ ಅಂದ ಒಂದು ನಿರಂತರವಾದ ಆ ಸತ್ಯಧರ್ಮದ ಪುದರ್ ಅವಳು ಕಂಬಳ ಮಲ್ಕೊಂಡು ಇತ್ತು. ಕರೆಕ್ಟ್ ಪುದರ್ ಸತ್ಯಧರ್ಮ ಅಂತ. ಅಂಚ ಅವು ಒಂಜಿ ಉರಿಯೋಡು ಮನ್ಪುನ ಉದ್ದೇಶ ಇಲ್ಲ. ಬೊಕ್ಕ ಎಂಕುಲು ಒಂಜಿ ನೆಲ ಉದ್ದೇಶ ಇಲ್ಲ. ನಿರಂತರವಾದ ಅಪ್ಪೆ ಎಂಕ್ಲೆಗ್ ಒಂಜಿ ಕೈ ಬಿಡ್ತಿ ಅವು. ಪನೊಲಿ ಬೈಲ್ದ. ಹಾಂ. ಅಂದ್ ಬುಕ್ಕ ಅವು ಕಂಬಳ ಉಂತುಂಡ? ಕಂಬಳ ಉಂಟು. ಅವು ಕಂಬಳ ಉಂಟು. 10 ವರ್ಷ ನಡೀತದೆ. 10 ವರ್ಷ ನಡೀತದೆ. ಪಂಡಿತ 2014 ಮುಟ್ಟ ನಡೆಯುತ್ತೆ. 2014 ಮುಟ್ಟ, ಏಳು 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 ಮುಟ್ಟ ನಡೆದ. ಇತ್ತ ಕರೆಪುರ ಉಂಡ ಅತ್? ಕರೆ ಇಜ್ಜಿ ಸರ್, ಅವು ಪೊಯ್ಯದ ಕರೆ ಅವು. ಹಾ ಹಾ. ಪೊಯ್ಯ ಪೊಯ್ಯದ ಕರೆ ಉಬ್ಬರ ಆಪೇದ. ಮುಲ್ಪದ ಬರ ಪರ್ಮನೆಂಟ್? ಬಾಯ್ಜಿ ಪರ್ಮನೆಂಟ್ ಅತ್ತ, ಅವು ಟೆಂಪರವರಿ. ಅವು ಬರ್ಸ ಬಂದಾಗ ಫುಲ್ ಡೆಮಾಲಿಷ್ ಆಪುಂಡು ಕರೆ ಅಂದಂಚ. ಇತ್ತ ಈತ್ ವರ್ಷ ಕಂಬಳ ಕ್ಷೇತ್ರ ಡೊಲ್ಲರ್ ಏತ್ ಮೆಡಲ್ ಆತನ ಸರ್ ನಿಖಿಲ್ನ ಟೀಮ್ ಕೃಷ್ಣಾಪುರ ತಂಡ ಈರ್ನ ಪುದಾಡಿ ಗಿಡ ದಿಪ್ಪನಾಗ? ಎಂಕ್ಲ ಪುದರ್ಡ್ ಅಂದತ್ತು ಸರ್, ಎಂಕ್ಲ ಪುದರ್ಡ್ ಒಂಜಿ ಒರ್ಮ ಮೆಡ್ಲ್ ಆತನ ಸರ್ ಈಗ ಇರುಟ್ಟು. ಅಂದ್. ಬೊಕ ಬಾಕಿದ ಇರುಟ್ಟು ಮಾತ ಸೇರಿದ ಒಂಜಿ 15 ಮೆಡ್ಲ್ ಮಟ್ಟ ಆತನ. ಆಂಡ ನಿಕ್ಕು ವೈಯಕ್ತಿಕವಾದ ಒಳ್ಳೆ ನಿಕ್ಲೆಗ್ ಬಾರಿ ಬುದರ್ ಮಲ್ತ. ಅಂದ್, ವೈಯಕ್ತಿಕವಾದ ಅಂದ್, ವೈಯಕ್ತಿಕವಾದ ಒಂದು 24ನೇ ಮೆಡ್ಲ್, 25ನೇ ಕಿನಿ. Try ಮಲ್ತೊಂದು ಬಾರಿ ಟ್ರೈ ಮಂತೊಂದುಲ್ಲ. ಒಳ್ಳೆಗೆ ಮೆಡ್ಲೆ ಅಂತ ಕಮ್ಮಿ ಆಂಡಲ ಆಯ್ಕೆ ಒಂಜಿ ಫ್ಯಾನ್ಸ್ ಉಳ್ಳೇರು, ಫ್ಯಾನ್ಸ್ ಅಭಿಮಾನಿ ಫ್ಯಾನ್ ಬೇಸ್ ಜಾಸ್ತಿ ಮಂದನ್ ಸರ್ ಅಂದಂದು. ಹೊರವರ ಅದೃಷ್ಟ ಬೋಡು, ಅದೃಷ್ಟ ಬೋಡು ಅಂದ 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 ಫ್ಯಾನ್ಸ್ ಮಾತ್ರ ಬಾರಿ ಬೇಜಾರು ಉಳ್ಳೇರು ಅಂದ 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 ಅಂದ. ಅಲ್ಲ ಸರ್, ಇತ್ತ ಈರ್ನ ಒಂಜಿ ಏರು, ಈರ್ನ ಒಂಜಿ ಮಾಲಕತ್ವದ ಏರು ಒಂಜಿ ಈತ ಒಂಜಿ ಅಭಿಮಾನಿ ಉಳ್ಳೇರು, ಎಂಚ ಇಂದ ಒಂದುಂಡು ಸರ್ ಈರೆಗೆ ಖುಷಿ ಆಪುಂಡು? ಭಾರಿ ಖುಷಿ ಆವೊಂದುಂಡು ಸರ್. ಇದೆ ದೈವತ್ರ ಎಂಚ ಹೋದ್ರಿ ಎಂಕುಲು ಒಂಜಿ ಕಂಬಳ ಇತ್ತದ ಕಂಬಳದ ಪಂಡ ಎಂಚ ಹೋದ್ರೆ ಇರು ಮಾತ ನೆಕ್ಕಲ ಖರ್ಚು ವೆಚ್ಚ ಕಂಡಪಟ್ಟೆ ಉಂಡು. ಎಂಕುಲ ಜವನಿಯರ ಸಹಕಾರ ಭಾರಿ ಮುಖ್ಯ ಮುಖ್ಯ. ಎಂಕ್ ಎಂಚಿನ ಮಾಡಿ ಎಂಕುಲು ಸಂಭಾವನೆ ಕೊರಂಡಲ ಐನು ನಿಕುಲು ಸಂಭಾವನೆ ಕೊರಿಯರ್ ಎಂಕುಲು ಕಂಬಳ ಕೊರ್ಪಿಂದು ಈ ದೃಷ್ಟಿಯಲ್ಲಿ ಆತೊಂಜಿ ಪ್ರೀತಿ, ಆತೊಂಜಿ ಪ್ರೀತಿ ಉಳ್ಳೆ ಇಂದು ಮಾತ ಅಕ್ಕಲಾನೆ ಇಂದು ಪಂಡ ನಿಕುಲು ಮುಕ್ಲು ಪೂರ ಊರ್ದಕ್ಲ ಜವನಿಯರ ಸಂಬಂಧಿಕರ? ಸಂಬಂಧಿಕ ಮಾತ ಸಂಬಂಧಿಕರೇ ಆಪುಂಡು. ಉಂದು ಎನ್ನ ಕಡಬದ ಪಪ್ಪನ ಮರ್ಮಾಯಿ ಆರ್ಲಿತ್ತೆ ಒಂಜಿ ಈ ವರ್ಷ ಒಂಜಿ ನಾಡದಲ್ಲಿ ಶುರು ಮಂದೇರು ಆರ್ನ ಪುದರ್ಡೆ ಉಂಟು, ಆರ್ನ ಪುದರ್ಡೆ ಉಂಟು ಅಂದ್ ಬಾರಿ ಶೋಕ ಪಾರ ಮಲ್ತಾರ ಇನಿ ಮಂತದೇರು ಇನಿ ಮಂತೇರು ಕಕ್ಕೆ ಬದೋಡು ಒಂಜಿ ಬಾರಿ ಒಂಜಿ ಯೂಟ್ಯೂಬ್ ಮತ್ತೆ ಬಾರಿ ಒಂಜಿ ಉಂದು ಮಂತಲ್ಲ ಅವು ಎಂಚಿನ ಮಿಂಚಿನ ಓಟದ ಎಂಚಿನ ಕೋಣ ಮಾರಿಯ ಓಟ ಉಂಡು ಅಂಚ ಆರ್ಲಿತ್ತೆ ಅಂಬೇರಿಗೆ ಒಂಜಿ ಸಪೋರ್ಟ್ ಅದು ಒಂಜಿ ಬಾರಿ ಒಂಜಿ ಖುಷಿ. ಆರ್ಲ ಆರ್ ರಡ್ ಮಾರ್ಮೇನ ಆರು ಸುಧನ ಲೆಕ್ಚರ್ ಆರು P D R ಬೇರೆ ನೆಟ್ ವೇಸ್ ಸರಸ್ವತಿ ವಿದ್ಯಾಲಯ ಮಾಸ್ಟರ್ ಆದಿಲ್ಲೇರು ಅಂಚ ಬೊಕ್ಕ ಅಂಕ್ಲಿಗೆ ಆ ಸಪೋರ್ಟಿವ್ ಆದೊಂದು ಆರ್ಲ ನಮ್ಮನ ತೇಕ್ಕಾರ ಒನ್ನಲಿಕೆ ಅಕ್ಕಲ ಒಂಜಿ ಬತ್ತದ ಎಂಕ್ಲೊಟ್ಟಿಗೆ ಬತ್ತದ ಅಕ್ಕಲ ಒಂಜಿ ಇರು ಕಟ್ಟಬಾರ್ದು ನಿಮ್ಮ ಮೂಜಿ ಜೊತೆ ಕಂಜಿಲೇ ಇಲ್ಲ ಅಂಚ ನಿಕ್ಲೆನ ಸ್ಫೂರ್ತಿ ಸ್ಫೂರ್ತಿ ಎರ್ತ ಯಜಮಾನರ ಆವೊಂದಿಲ್ಲೆರ್ ಇತ್ತೆ ಪನ್ಲೆ ಸರ್, ಇತ್ತೆ ಒಂಜಿ 20 ವರ್ಷ ಉಳ್ಳಾರು ಕೂಟಾಡು ಕಂಬಳ ಪೂರ ಐತು ಪೂರ ಇಂಪ್ರೂವ್ಮೆಂಟ್ ಆತಂಡ ಆಯ್ತ ಪನ್ಪಾರ ಐತ ಬಗ್ಗೆ ದುಂಬು ಪೂರ ಸೆನ್ಸಾರ್ ಪೂರ ಇಜ್ಜಾಂಡ್ ಇತ್ತೆ ಸೆನ್ಸಾರ್ ಪೂರ ಬೈದಿನ ಅತ್ತು ಇಂಪ್ರೂವ್ ಸೆನ್ಸಾರ್ ಇಂಥ ದಿನట్లు ಬಾಯಿಂದ ಎಂಕ್ಲೆ ಭಾರಿ ಮಾಡ ಒಂಜಿ ಪ್ಲಸ್ ಆಂಡ್ ಎಂಚ ಗೊತ್ತಂದ್ರೆ ಎಂಕುಲು ಕಂಬ್ಲಾಗ್ ಎಂಕ್ಲಡ ಎಡ್ಡೆ ಆಯ್ದ ಕೋಣ ಎರಿಯುತ್ತಂದ್ರೆ ಆಂಡಲ ಎಂಕ್ಲೆಗ್ ಆ ಫೈನಲ್ ಪರ್ಪುನ ಯೋಗ್ಯತೆ ಎಂಕ್ಲೆ ಎಂಕ್ಲೆ ಇನಿ ಸೆನ್ಸಾರ್ ಬತ್ತನ ಪೊರ್ತುಗು ಆ ಸೆನ್ಸಾರ್ ಎಂಕ್ಲೆನ್ ಮಸ್ತ್ ಎಂಕ್ಲೆಗ್ ಸೆನ್ಸಾರ್ ಬತ್ತಿ ಬೊಕ್ಕ ನೀತಿ ಮಾತ ಅವಕಾಶ ಬತ್ತೀನಿ ಐಕ್ ದುಂಬು ಮಾತ ಈಗ ಟಿವಿ ದಟ್ಟಿ ತೀರ್ಪುಡು ಮಾತ ಚೂರು ಪನ್ಪೇರ್ ಅಂದ. ಇನ್ನಿತ್ತೆ ಏತ್ ಟೈಮಿಂಗ್ ಬೆಲ್ತುಂಡು? ಇನಿ 11:69 ಬಾರ್ದನ್ ಈ ವರ್ಷದ ಬೆಸ್ಟ್ ಟೈಮಿಂಗ್ ಒಂದು ಇಂಥ ಕಂಬಳ. ಇತ್ತೆ ಏರು ಬೊಳ್ಳೆ ಬೊಕ್ಕ ಏರು ಇನಿ ಬೊಳ್ಳೆ ಬೊಕ್ಕ ಒಂದು ಎರ್ಮಾಳ್ ರೋಹಿತ್ ಹೆಗ್ಡೆರ್ನ ಶಾಂತಿಯರು ಏರು ಒಲ್ಪದ ಇಂದು ಹೆಗ್ಡೆರ್ನ ಹೆಗ್ಡೆ ರೋಹಿತ್ ಹೆಗ್ಡೆ ಅಂದ ಶಾಂತಿಯರು ಶಾಂತಿಯರು ಪಣಪಿಲೆ ಪ್ರವೀಣ್ ಕೋಟಿ ಅಂತ ಬಾರಿ ಶೋಕದ ಗಿಡಪಾಟಿಗೆ ಇನಿ ಪ್ರವೀಣ್ ಕೋಟಿ ಅಂತಾರೆ ನಾವು ಅಂತ ಇನ್ನಿತ್ತೊಂಜಿ ಟೀಮ್ ವರ್ಕ್ ಎಂಕ್ಲೆ ತೊಂದರೆ ಇಜ್ಜಿನ ಅಂಚ ನಮಕ್ ಮೆಡ್ಲದ ದೇವರು ಕೊರ್ಪುನ ಆಂಡ ಇನ್ನಿತ್ತೊಂಜಿ ನೆಮ್ಮದಿದ ಒಂಜಿ ಉಂದುಂಡು ಏಪಾದುಂಡಲ ಕೃಷ್ಣಾಪುರ ದೇವರು ಕೆ ಪಿ ದೇವರು ಕಮ್ಮಿಗೆ ಕೆ ಪಿ ದೇವರು ಕಮ್ಮಿಗೆ ಪ್ರತಿಯೊಂದು ಕಾಲು ಅವು ಪಂಪುನಲ್ಲ ಸರ್ ನಿಕ್ಲ ತಂಡದ ಬಗ್ಗೆ ಭಂಡಾರ ಪೂರ ನನಗಾಯ್ತಲ್ಲ ಪಂಪುನ ಇತ್ತು ರೆಡ್ ಪತ್ತಿರ ಪಂಡೆ ತಂಡದ ಬಗ್ಗೆ ಯಾನು ಅಕ್ಲೆಗ್ ಭಾರಿ ಅಪಾರಿ ಅದಲ್ಲ ದೈವದನೆ ಈ ಎಲ್ಲ ಪುದರ್ ಮಾತ್ರ ಯಾನು ಮಾಲಕ್ಕೆ ಅಂದೆ ಪುದರ್ ಮಾತ್ರ ಬೊಕ್ಕ ಮಾತ ಎ ಟು ಝಡ್ ಕೆಲಸ ಹಾಕ್ಲ ಮಲ್ಪೆದು ಇರು ಮುಲ್ಪದ ಕಂಬಳ ಕಂಬಳ ಪೋದು ಐನೆ ಯಾವತ್ತಿದೆ ಐನೆ ನಡಪವನೆ ಐನ್ ದಪ್ಪುನೆ ಮಾತ ಒಂದು ಆಕಲೆ ಮಲ್ಪೆ ಅಂಚಾದಿ ಪಿಲಾಗ ಎಂಕ್ಲೆಗ್ ಮಲ್ಲ ಒಂಜಿ ಕಾಲ ಮಾಲಕ್ಕೆ ಆತೆ ಪಂದು ಬೊಕ್ಕ ಎಂಕ್ಲೆ ಭಾರಿ ಮಲ್ಲ ಒಂಜಿ ಅಕ್ಲೊಂಜಿ ಶಕ್ತಿ ಈ ಕಂಬಳದ ಕುಟ್ಟುಳು ಈ ಜವನಿ ಭಾರಿ ಮಲ್ಲ ಒಂಜಿ ಎಂಕ್ ಅಂಚಾದಿ ಪಿಲಾಗ ಕಂಬಳ ಭಾರಿ ಸಾಧ್ಯ ಆಗ್ತದೆ. ಈ ವರ್ಷದ ಇನ್ಸ್ಪಿರೇಷನ್ ಮುಕುಲು ಪಂಡ ಕಮ್ಮಳಗ ದುಮ್ ಪುಲ್ಲಿಯರ್ಲೇ ಆಪುಂಡು ಎಂಕ್ಲೆಗ್ ಪಪ್ಪಾಗ ಪಿಜ್ಜಿ ಎಂಕ್ ಪುಲ್ಲಿ ಆಪುಂಡು ಅಂಚ ದುಮುನಾನಿ ಬತ್ತದು ಅವು ಕಟ್ಟುನ ಹಿಡ್ದು ಇಂಚ ಪ್ರತಿಯೊಂಜಿ ಬೇಲೆ ಕಂಬಳದ ಬೇಲೆ ಪಂಡ ಅದು ಸುಲಭ ಇಜ್ಜಿ ಅವು ಈಗ ಒಂಜಿ ರಡ್ಡು ಕಂಬಳಗೆ ಬೊಡಿವಿನಂಚಿನ ಪರಿಸ್ಥಿತಿ ಅಂಡ ಒಂಜಿ ಮೂಜಿ ವರ್ಷ ಇನಿ 3 ಗಂಟೆ ಬರ್ತದೆ ಇನಿ ಬೊಲ್ಪು. ಸಂದೀಪ್ ಸಂದೀಪ್ ಶಾಲೆಗೆ ಹೋಗುದು. ಏತ್ನೇ ಕ್ಲಾಸ್? 9th. ಎಂಚ ಇಂಟ್ರೆಸ್ಟ್ ಕಂಬಳದ ಬಗ್ಗೆ ಮುಕ್ಲಪುರ ತೂದ ತೂದತ್ತಪ್ಪ ಏರುತ್ತ ಮಿತ್ತ ಅಭಿಮಾನದ ಇದು ಹೊತ್ತು ಒಳ್ಳನ ಬಗ್ಗೆ ಗಿಡ ಪೂರ ಕಲ್ಪೊಡು ಎಂಕ್ಲೆಗ್ ಮಲ್ಟಿ ಟ್ಯಾಲೆಂಟೆಡ್ ಪಂಡ ಜಗ್ಗಿ ಅಂದ್ ಕಡಬ ಬಡ ಬಡುನ ಇದ್ದನೆ ನೆಂಬೇರು ಜಗದೀಶ್ ನೆಂಬೇರು ಜಗ್ಗಿ ಈ ಬಡು ಬಡು ನೈಪುಣ ಅನ್ನ ನೈತ ಬೇರೆ ನೆಕ್ ದಾಲ ಬಾಕಿದ ಲೆಕ್ಕಲ್ಲ 4 ಸಾವಿರ 5 ಸಾವಿರ ಕೊರೋಡ ಹಾಕೊಂಡು ಅಂಡ ಎಂಕುಲು ಈ ದಾಲಾಜಿ ಅವು ಆರ್ನಾನೆ ಆರ್ನಾನೆ ಎಣ್ಣ ಎರುಕು ಎಣ್ಣ ಕೊಡಿಗೆ ಆರ್ನ ಎಂಕುಲು ದಾಲ ಕೊರಿಯರು ಹಾಂ ಅಂಚ ಅಂಚ. ಇಂದು ಇರು ಬಡು ಬಂಡ ಅಕ್ಲು ಮಾರನ ದತ್ತೊಂದನ ಇಂದು ಇಂದು ಬಿದ ದತ್ತೊಂದ ಇಂದು ಪೂರ ಈರೆ ದತ್ತೊಂದ. ಮೇರ್ನಾನೆ ಬಡು. ಇಂದು ಕೋಲು ಬಿದಾಯ್ತ, ಕೋಲು ಬಿದ ಈ ಬಡು ಇತ್ತ ಗುಂಡೆ ಮತ್ತು ಬಡು ಕಟ್ಟುನೆ ಇಂದು ಮತ್ತು ನೆತ್ತಲಕ ಪೂರ. ಅಂದಂದು ಅವು ಬೇರೆ ಮಲ್ಪನೆ ಬೇರೆ ಮಲ್ಪ ಮಾತ್ರ ಬಳ್ದು ಆ ಎರುಕು ಕಟ್ಟಿನ ಆ ಇಂದುಂಡು ಆ ಕೋಂಟು ಬರಲು ಐನು ಸಂತನೇ ಇಪ್ಪಿರಿ. ಹಾಂ, ಇಂದು ಎಂಕ್ಲೆ ಭಾರಿ ಖುಷಿ ಕೊಡ್ಪುಂಡು. ಎಂಚ ಹೋದರೆ ಈ ನೆಲ್ಲದರ ಈ ಕಂಬ್ಲಾರ್ದಾರ ಒಂಜಿ ನೆನ್ನೆ ಕಲ್ತು ಉದ್ಯೋಗ ಕಲ್ತರು ಜವಳಿಯರು ಎಂಕ್ಲೆ ಬಡನೆ ಆತೆ ಅಂದಂದು. ಬೊಕ ಪೂರ ಎಲ್ಲೆಲ್ಲ ಪ್ರಾಯದ ಜವಣರೇ ಉಳ್ಳೇರಿ ಟೀಮ್ ಪೂರ ತೂನಾಗ. ಹಾ. ಒಲ್ಪ ಬತ್ತದ. ದಾಲ ಫೆನ್ಲೆ. ಧನರಾಜ್ ಬಣ್ಣ ಬೋದಾರೆ ಒಲ್ಪ ಬತ್ತದ ಅವು ಪನೋಡು ಒಂದಿಜ್ಜಿ ಅಂಕಲ್. ಇಂಬೆಲ್ಲ ನಿಕ್ಲೆಗ್ ಸಂಬಂಧ? ಸಂಬಂಧ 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 ಅಂಚ. ಮಾತ ಪೂರ ಮಾತ. ಪೂರ ಎಲ್ಲೆಲ್ಲ ಪ್ರಾಯದ ಎಲ್ಲೆಲ್ಲ ಪ್ರಾಯದ ಅಂಚ ಪಂಡದು ಏರ್ಲೆಗ್ ಆಕನಾಗ ಒಯ್ಕಲ ಕಮ್ಮಿ ಇಜ್ಜಿ ಪತ್ತಾರೆ ಮುಕ್ಲಿ ದೀಪ್ರಿ ಎಂಕ್ಲೆ ಮಲ್ಲ ಎಂಕ್ಲೆ ನಂದಲಿಕೆ ದಾರ ಬಂತೇರೆ ಎಂಚಿನ ಪಿಲಿತ್ ಕೈ ಕೊರ್ಪ ಅಂದ್ ಆ ಇತ್ತನ ಎಂಕಲ ಪಿಲಿಕ್ ಕೈ ಕೊರ ತಯಾರಿಲ್ಲ ಆತೊಂಜಿ ಟೆಂಪರ್ ದೊಟ್ಟಿಗೆ ಎಂಚಿ ಅಂಚ ಓಡಿಗೆ ವೆಹಿಕಲ್ ಅಂದ್ ಒಂಜಿ ಪೊರ್ತುಡು ವಾಯರು ತಾಟನ್ వంಡವರ ಕೈ ಕೊರ್ಕ ಬಂಡ ಆ ಇತ್ತನೆ ನಾನು ಧೈರ್ಯ ಇಡ್ಬೋದು ಕೈ ಕೊರ್ಪೆ ಅಂಚ. ಒಳ್ಳೆ ಏಪ ಬತ್ತೆ ನಿಕ್ಲಾಡಿ ಕೃಷ್ಣಾಪುರ? 2014 18 ಮುರನಿಂಜಿ ಎಲ್ಲಿ ಸೆಲೆಬ್ರೇಷನ್ ಮಂತ್ ಒಂಜಿ 10 ವರ್ಷ. 10 ವರ್ಷ ಆಂಡ್, 10 ವರ್ಷ ಆಂಡ್. ಒಲ್ಪಡ್ದು ಬತ್ತನೆ ಬೊಳ್ಳೆ? ಬಾರ್ ಕೊಡುದು ಸರ್. ಬಾರ್ಕೂರು ಶಾಂತರ. ಬಾರ್ಕೂರು ಶಾಂತರಾಮ್ ಶೆಟ್ಟರ್ ಪರ್ದ ಕಿದೆಡ್ದು ಬತ್ತೆ ಅಪ್ಪಣ್ಣೆ ಅಟ್ಟೆ ಅಪ್ಪಣ್ಣೆ ಎಂಕ್ಲೆಗ್ ಆರ್ ಮಂತ್ ಗೋಲ್ದ ಮಜಲ್ ಅಪ್ಪಣ್ಣೆ ಆರ ಸರಪಡಿ ಸರಪಡಿ ಅಪ್ಪಣ್ಣೆ ಎಂಕ್ಲೆ ಮಂತ್ ಕೊಡ್ತೇನೆ. ಹಾ, ಸರಪಾಡಿ ಅಪ್ಪಣ್ಣೆ ನಮ್ಮ ಫ್ಲಾಗ್ ಇದೆ. ಅನ್ ಆತ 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 ಅಂಚ. ಹಾ, ಆರು ಆರು ಆ ಆರು ಸರಪಡಿ ಅಪ್ಪ ಅಲ್ಲಿ ಬದೆ ಅಪ್ಪಣ್ಣೆ ಸರಪಡಿ ಸರಪಡಿ ಅಪ್ಪಣ್ಣೆ. ಬಂಡ ಆರ್ನೇ ಆರು ಆರು ಗಣತನ. ಆರ್ ಕೊನತ್ತದ ಎಂಕ್ಲೆಗ್ ಎಂಕ್ಲೆಗ್ ಒಂಜಿ ಎರು ಬೋರ್ಡ್ ಬಂಡ ಆ ಪೊರ್ತುಡು ಆ ಪೊರ್ತುಡು ನೇನು ಒಂಜಿ ಬುಡ್ದು ಬರಿ. ಇತ್ತೆ ಬೊಳ್ಳೆಗೆ ಏತ್ ಪ್ರಾಯ ಅದಕ್ಕೆ? ಉಳ್ಳಗ ಎಂಕ್ಲ ಅಂದಾಜು ಒಂಜಿ 12 ವರ್ಷ ಮುಟ್ಟ ಉಂಡು ಸರ್. ಪಂಡ 2 ವರ್ಷ ಪಂಡ 2 ವರ್ಷ ಎಂಕಲ್ ಪರಬಾಡನ ವಿಭಾಗ ಗಿಡದ ಇಂಚ. ಬೊಕ ಜೋರ್ ನಾಯರು ಎಲ್ಲಿ ಎಡೆ ಪೂರ ಗಿಡ ತಾರೆ. ಗಿಡದರ್ ಗಿಡದರ್ ಗಿಡ. ನಿಕ್ಲೆ ಎಡೆ ಒಳ್ಳೇದು. ಎಂಕ್ಲ ಉಂಟು. ಮತ್ತೆ ಬೊಳ್ಳತ್ತಂದೆ ಬೊಕ ನಿಕ್ಲೆ ಎಡ್ಡೆ ಪುದರ್ ಮಲ್ತ್ ಇರುವ ಉಳ್ಳ ಉಂಡ? ಬೊಳ್ಳೆ ಎತ್ತಂದ ಕಿನ್ನಿಂದ ಒಂಜಿ ಎರಿತೀನಿ ಸರ್. ಬಾರಿ ಒಂಜಿ ಐತ ಲೈನರ್ ಲೆಂತ್ ಮಂಜು ಒಂಜಿ ಎರಿತುಂಡು. ಅವು ಮತ್ತೆ ಈತ ಅವಕಾಶ ವಂಚಿತ ಪಂಡ ಒಂದು ಬೊಲ್ಲದ ಪಂಡ ನಾಲ್ ಸೈಡ್ ಆಯ್ನ ಇರ್ತಾರೆ. ಎಂಕ್ಲೆಗ್ ಓಲ ತೊಂದರೆ ಇಜ್ಜಿ. ಗಿಡಪರೆಲ ಆಪುಂಡು ಅಂಚಿನ ಒಂಜಿ ಸಪೋಸ್ ಓಲ ಒಂಜಿನೆ ಬುಟ್ಪರೆ ಆಪುಜಿ ಅಂದ್ ಒಂಜಿ ಸಾಲ ಹಾಕೊಡು ಇತ್ತುಂಡ ನೇನು ಸಡನ್ ಗಿಡ ಅಂಡ ಅಂಚಿನ ಅಲ್ಪ ಮಸ್ತ್ ರಿಸಲ್ಟ್ ತಿಕ್ಕುದು ಎಂಕ್ಲೆಗ್. ಅಂಚ ಅಂಚಿನ ಮೆಟ್ಲೆ ಹೈಯೆಸ್ಟ್ ಎಂಕ್ಲೆಗ್. ಬೊಲ್ಲನ ಕ್ವಾಲಿಟಿ ಪಂಡ ಎಂಚ ಗೊತ್ತನೆ ಅವು ಒಂಜಿ ಎರುಕು ಒಂಜಿ ಕರೆಕ್ಟ್ ಬರಿ ದಂಡೆ ಬೊಕ್ಕ ನಡು ದಂಡೆ ಬುಡ್ದು ಒಪ್ಪುನೆ ಗಿಡದ ಒಪ್ಪುನೆ ಅಂಚನೆ ರಡ್ಡ್ ಕರೆಕ್ಟ್ಲ ಎನ್ಮ ಇದತ್ರ ಕ್ವಾಲಿಟಿ ಈತ್ ಕ್ವಾಲಿಟಿ ಪುಣ್ಯ ಏರೆಡ್ಲ ಈ ನಮ್ಮನೆದ ಕ್ವಾಲಿಟಿ ಕಮಲದ ಕೂಡ ಭಾರಿ ಕಡಿಮೆ. ಎಂಕಲ್ ಎಕ್ಸ್ಪೆಕ್ಟ್ ದೀದಿಜ್ಜಂಡ ಒಂದು ಈತ ಒಂಜಿ ಕ್ವಾಲಿಟಿ ಇರುವ ಆಪುಂಡು ಬಂದದ್ದು ಮೋಕೆಡ್ ಸಾಂಕೆ ಅಣ್ಣ ಎಂಕಲ್ನ ಪುದರ್ನ ಮಾತ್ರ ಪೊಪ್ಪನ ಪುದರ್ನ ಮಾತ್ರ ಮಡ್ಲಿ ಇರತ್ತೈನ ಅಂಡಲ್ಲ ಪೊಪ್ಪಗ ಐವರ್ದ ಮಿತ್ತು ಸನ್ಮಾನ. ಅಭಿಮಾನಿ ಬಳಗ ಒಳ್ಳೆ. ಅಂದ ಅಂದ ಸನ್ಮಾನ. ಅಭಿಮಾನಿಗಳು ಪುಟ್ಟಿದ್ದಾರೆ. ಅಂದ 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 ಸನ್ಮಾನ ಲಾತೆ ಅಂಡು ಎಂಕಲ್ನ ಸಮುದಾಯ ಓಲ್ ಪೋಂಡಲ್ಲ ಕೃಷ್ಣ ಬ್ರದರ್ ಕೃಷ್ಣ ಬ್ರದರ್. ಒಂಜರ್ದು ಉಬಾರ್ ಕಮಲಟ್ಲ. ಸನ್ಮಾನ ಅಂಡ ಸನ್ಮಾನ. ಅಲ್ಲಿ ನಿಕ್ಲೆಗ್ ಈ ವಾಹಿನಿಗೆ ನ್ಯೂಸ್ ಆಫ್ ಪುತ್ತೂರ್ಗು ಈ ರೀತಿ ವಾಯ್ಸ್ ಆಫ್ ಪುತ್ತೂರ್ಗು ಎಂಕ್ಲು ಈ ರೀತಿ thanks ಪನ್ಪ ಸರ್. ದಯವಂಡ ಎಂಕ್ಲು ಇಂಚ ಏತಲ ಒಂದಿತ್ತುಂಡ ಅಂಡ ಪಿದಾಯ್ದ ವರ್ಲ್ಡ್ಗೆ ಎಂಕ್ಲೆ ತೋಚಿಪೋಯಿನ ಅಕ್ಲು ನೀಕ್ಲೆ ಗೊತ್ತಾಂడి ಕೃಷ್ಣ ಪ್ರದಕ್ಲು ಒಂಜಿ ಉಂದು ಎಂಕ್ಲು ಈ ರೀತಿ ಎಂಕ್ಲು ಕೈ ಮುಗಿದು ಧನ್ಯವಾದ ಸರ್. ಹೌದು ಸರ್, ಈತ್ ಬೊರ್ತು ಪಾತೆರ್ದು ಕೃಷ್ಣಾಪುರದ ಒಂಜಿ ತಂಡದ ಪರಿಚಯ ಮಲ್ತು ಕೊರಿಯರ್. ಬೊಳ್ಳನ ಮಗ್ಗೆಲ ಪಂಡರ್ ನಿಖಿಲ ಒಂಜಿ ತಂಡದ ಒಂಜಿ ಪರಿಚಯ ಮಲ್ತು ಎಂಚ ಪೂರ ಸಹಕಾರ ಉಂಡು ಜವನೇರ್ನ ಪೂರ ಮಾತ ಪಂಡರ್. ಕಮಲ ಕ್ಷೇತ್ರಡ್ ನನಾದ ಒಂಜಿ ಯಶಸ್ಸು ತಿಕ್ಕಡ್ ಬೊಳ್ಳೆ ನನಾದ್ ಪಾರ್ದು ನನಾತ್ ಮೆಡಲ್ ಆಪ್ನ ಒಂಜಿ ಶಕ್ತಿನ ದೇವರ ಕೊರಡು ಬಂದು ಎಂಕ್ಲ ಆಶಯ. ಎಂಕ್ಲೋಡೆ ಪಾತೆರ್ರಂಗ್ ಮಸ್ತ್ thanks sir. ಹೌದು ಸರ್.